ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನಿತ್ತ ವೀಡಿಯೋ ಟು ಎಂಕಲ್ ಜಿಲ್ಲಲ್ ಆಜಿ ಚೀಯತ ಪೆಟ್ಟಿಗೆ ಬಾರ್ತಿತ್ತ ಅಂಚ ಇಟ್ಟಿತ್ತ ಮಾತ ನೆಯ್ ಫುಲ್ ಆತಂಡು ಅಂಚ ಇನ್ನ ನೆಯ್ ಎಂಚ ದೆಪ್ಪುನಾಂದು ಇನ್ನಿತ್ತ ವೀಡಿಯೋ ತೋಯ್ಪದ ಕೊರಂತುಲ್ಲೆ ನೆಯ್ ದೆಪ್ಪರಗ ಪೂರ ರೆಡಿ ಆತಂಡು ಒಂದು ಜಾಕೆಟ್ ಏನು ಪಾಡಂತುಲ್ಲೆ ಅದನ್ನ ಏನು ಡಿಗ್ರಿ ಡಿಪ್ಪನಾಗ ಸೆಂಡ್ ಅಪ್ಗೊಂದು ಏನು ಆನ್ಲೈನ್ ಪರ್ಚೇಸ್ ಮಾಡ್ತೇನೆ ಯಾನು ಪಂಜಗೆ ಎತ್ತಿನಾಗ ಡೆಲಿವರಿ ತಾಯಿ ಕಾಲ್ ಬಂದೊಂದುಲ್ಲೆ ಅಣ್ಣ ಏನು ಆರ್ಡ್ರ್ ಬರ್ತೇನೆ ಓದಿರೋಡು ಒಂದು ಅಂಚ ಐರ್ತು ಬುಕ್ಕ ಎಂತೇನು ಪಾಡ್ತಿಜಿ ಅಂಚ ಇಲ್ಲೆಲ್ಲ ಇಪ್ಪು ಇರ್ತತ್ತೆ ದೆನ್ನಿತ್ತೆ ಚೀಯದ ಕೆಲಸ ಮಾಡೋವಾಗ ಪಾಡೋದಿಲ್ಲ ಫುಲ್ ಕೈ ಪೂರ ಕೆಲಸ ಮಾಡಾಗ ಪಾಡೋಣ ಹಾಕೊಂಡು ಅದನ್ನಾಗ ಕುಟ್ಟ ಪೂರ ಅಂತ ಕಮ್ಮಿ ಹಾಕೊಂಡು ಬೊಕ್ಕ ಇಕ್ವಿಪ್ಮೆಂಟ್ಸ್ ಪೂರ ರೆಡಿ ಮಾಡ್ತದೆ ಇರ್ತೈತೆ ಮುಲ್ಪ ಹಾರ್ವೆಸ್ಟಿಂಗ್ ಮೆಷಿನ್ ಐತೆ ದೆಕ್ಕದ ಇರ್ತೈತೆ ಉಳ್ಗೊಂದುಂಡು ಒಂದು ಜನವರಿ ಫೆಬ್ರವರಿ ಕಾಣಗನೇ ಒಂದು ನೆಯ್ ಪೂರ ಇಂಜಿದಿತ್ತಂಡು ಕೆಲವು ಪೆಟ್ಟಿಗೆಟ್ ಅಂಡ್ ಐನು ಒಂಜಿ ತಿಂಗಳು ಏನು ಕುಡ್ಲಕ್ಕೆ ಹೋಗಿ ನಿರ್ತಾರ ಹಾರ್ವೆಸ್ಟ್ ಮನ್ಪೇರ ಆಯ್ಜಿ ಒಂದಿತ್ತೆ ಎರಡನೇ ಟೈಮ್ ದೆಪ್ಪೆರ ತಿಕ್ಕುದು ಇತ್ತೆ ಆನೆ ದೆತ್ತುಂಡ ಅಂಡ್ ಒಂದಿತ್ತೆ ಫಸ್ಟ್ ಟೈಮ್ ಇತ್ತೆ ದೆತ್ತೊಂದುಲ್ಲ ಈ ಸೀಸನ್ಟ್ ಒಂಜಿ ಎಡ್ಡೆ ಮುಂಚಿ ತೀರೆಲ್ಲ ಕಿನ್ಕೊಣ್ಕಂದು ಸೆಟ್ ಇತ್ತೇನೆ ನಮ್ಗೆ ಉಪಕಾರ ಹಾಕೊಂಡು ದಯಪಂಡ ಒಂದು ಚೀಯತ ಕೆಲಸ ಬುಕ ಮನ್ಪುಣವು ನಮ್ಮ ಅದು ಗಡಿ ಬಿಡಿಟ್ಟು ಮನ್ಪುಣಂಡ ಆಪುಜಿ ಒಳ ಮೀನಿ ಒಂಜಿ ಮೀನಿ ಕುಟ್ಟುಣು ಬಂಡ ಬುಕ್ಕ ಇನ್ನ ಸ್ಮೆಲ್ಗೆ ಬಾಕಿದವಳ ಕುಟ್ಟಾರ ಅವ್ರಪ್ಪ ಅಂಚ ಇನ್ನ ಸ್ಮೆಲ್ ಪೋಡು ಬಂಡ ದಾಯ್ತ ಅಲ್ಲಿಂಚ ಇತ್ನ ಪರಿಮಳ ಇತ್ನ ಇರೇನು ನಮ್ಮ ಕೈക്ക് ಪೂಜೆ ಉಂಡುದಂಡ ಸ್ಮೆಲ್ ಪೋಕುಂಡು ಅಂಚ ಒಂಜಿ ಎಡ್ಡೆ ಮುಂಚಿದ ಇರೇ ಬೊಕ್ಕು ಅಂತೆ ತುಳಸಿ ಉಂಡು ಒಂಜಿ 4 ತುಳಸಿ ಇಪ್ಪಡಕಿ ಸೆಟ್ ಒಂದು ಫಸ್ಟ್ ದ ಬಾಕ್ಸ್ ಇತ್ತ ಎಂಕಲ ಓಪನ್ ಅನ್ಪು ನಾವು ಒಂದು ದೆನ್ನೆ ಈ ಎಂಕಲೆ ಕರ್ನ ತಿಂಗಳು ತೆಪ್ಪೆ ರಾಜ್ ಬಂತು ರಡ್ಡು ಸೂಪರ್ದು ಇರ್ತಂಡೆ ಅಂಚೆ ದೆಟ್ಟು ಏತು ನೆಯ್ಯಿ ಉಂಡು ಒಂದು ತೂಕ ಐತೆ ಎತ್ತದೆ ನಿಗ್ಲಿಗೆ ಸುರು ಕೊಂಚ ಚೀಯದ ಪೆಟ್ಟಿಗೆ ಒಂಜಿ ಪರಿಚಯ ಮಂತು ಅನ್ಪೆ ದೆಕ್ಕು ಅಡಿಮನೆ ಅನ್ಪುನ ದೆನ್ ವಾರಗೊರ ಪೂರ ಕ್ಲೀನ್ ಉಂಡ ಅಂದು ತೂ ಒಂದು ಇಪ್ಪೊಡು ದೆಟ್ಟು ಅವು ಕೆಲಸ ಮಂದ ಪೊಡಿ ಪೂರ ತೀರ್ಥ ಬೂರ್ಂಡ ಐಟ್ ಮೇಣದ ಚಿಟ್ಟೆ ಬೊಕ ಪೂರಿ ಪೂರ ಆಪುಂಡು ಅಂಚ ಇನ್ನು ಕ್ಲೀನ್ ಮಂತ ಒಂದು ಬೋಡು ದೆಕ್ಕು ಬ್ರೂಡು ನಡ್ಪುಣ ಒಂದು ಸಂಸಾರ ಕೋಣೆ ಕೆಲಂಜಿತವು ಒಂದು ಏತ್ ಎಡ್ಡೆ ಉಂಡು ಆತೆ ಹೆಲ್ದಿ ನಿಗ್ಲನ ಒಕ್ಕಿಲಿಪ್ಪುಂಡು ದೆಟ್ಟು ನೆಯ್ಲ ಬೊಕ್ಕ ಪರಾಗ ಬೊಕ್ಕ ಕೆತ್ತಿದಿಡ್ನ ಅವು ಪೂರ ಕೆಲಸ ದೆಟ್ಟಾಪುನ ದೆನ್ನು ನಮ್ಮ ಒಂಜಿ ತೂವೊಂದಿಪ್ಪೆರ ಮಾತ್ರ ದೆಟ್ಟಿತ್ತಿನ ನೆಯ್ ಪೂರ ನಮಕ್ ದೆಪ್ಪೆರೆಜ್ಜಿ ನೆಯ್ ದೆಪ್ಪೆರಿಪ್ಪುನ ಈ ಚೇಂಬರ್ ಇರ್ತು ದೆಕ್ಕು ಸೂಪರ್ ಅನ್ಪುಣ ದೆಟ್ಟು ರಡ್ಡು ಸೂಪರ್ ದೀರ್ತ ಇತ್ತೆ ಒಂಜಿ ಸೂಪರ್ಟ್ ಆಜಿ ಫ್ರೇಮ್ ಫುಲ್ ಆದಿತ್ತಂಡು ಐನ ಪೂರ ನೆಯ್ ಇತ್ತೆ ದೆಪ್ಪೆರಗ ಉಂಡು ಬೊಕ್ಕ ಒಂದೊಂಜಿ ಸೂಪರ್ ದೆಟ್ಟುಲ ಆಜಿ ಫ್ರೇಮ್ ದೀರ್ತ ಎಂಚುಂಡು ಗೊತ್ತಿಜ್ಜಿ ಒಂದು ಮುಚ್ಚಲ ಅಂಚೆ ಒಂದು ಈತ್ ಚೀಯದ ಪೆಟ್ಟಿಗೆತ ಭಾಗಲು ಇತ್ತದೇನು ಓಪನ್ ಮಂತ್ ತೂಕ ಎಂಚುಂಡು ಒಂದು ಚೀಯದ ಪೆಟ್ಟಿಗೆನ ದೀಡ್ನಾಗ ಒಂದು ಜಾಸ್ತಿ ದೊಂಬಿತ್ತಿನ ಜಾಗ ಹಿಡ್ದು ಇಡರವಲ್ಲಿ ಆಯ್ನಾತ ನೆರ್ಲಿತ್ತಿನ ಜಾಗ ಹಿಡ್ದು ಇಡೋಡು ಮುಳ್ಳುಂದಕ್ಕಿತ್ತೆ ಮಲ್ಲ ದೊಂಬು ಕಾಯುಜಿ ನೆರ್ಲಿಟ್ಟು ದೀಡ್ತ ಅಪ್ಪ ಓಪನ್ ಮಂತ್ ಒಂದು ಒಳ್ಳೆರೆ ಬೊಕ್ಕ ಚೀಯತ ಕೆಲಸ ನಿಗ್ಲೆಗ್ ಅಭ್ಯಾಸ ಉಂಡು ಬಂಡ ಈತ ಪೂರ ಇಕ್ವಿಪ್ಮೆಂಟ್ಸ್ ನಿಗ್ಲೆ ಬೋರ್ಡ್ ಆಪುಜಿ ಪಂಡ ದೆನ್ನಿತ್ತೆ ಮುಟ್ಟಂತೆ ಒಂಜಿ ತಿಂಗಳು ಆಂಡ್ ದೆನ್ನುಲ ಐತೆ ಇಂಚ ಉಂಡು ಗೊತ್ತಿಜ್ಜಿ ಕೆಲವೊಂಜಿ ಕ್ವೀನ್ ಪೂರ ಫೇಲ್ ಆಯ್ನ ಇತ್ತಿನ ಅವು ಭಯಂಕರ ಒಂದು ಕುಟ್ಟುಪ ಅಂಚಾತ್ ಫುಲ್ ಮಾಸ್ಕ್ ಪೂರ ಪಾರ್ತಿತ್ತೆ ಎಂಕಲ ಬೇಲೆ ಮಲ್ತಂತುಲ್ಲ ಆಯ್ನಾತ್ ಡಿಸ್ಟರ್ಬ್ ಆವಂತಲೇಕ ನಿಧಾನಟ್ ಬೇಲೆ ಅನ್ಪಡು ಒಂದ್ಸರ್ತಿ ಉರಿತ್ತು ಇಂಚ ಕುಟ್ಟಿಯರ್ ಬಂಡ ಇಕ್ಕೊಂಜಿ ಗೊತ್ತಾಪುನು ನಾವು ಬತ್ತದ ಅಂದೆ ಒಂದಕ್ಕೆ ಸೂಪರ್ ಅನ್ಪುಣ ಮಿತ್ತದ ಫ್ರೇಮ್ ದೆಟ್ಟು ಒಂಜಿ ರಡ್ಡು ಮೋಜಿ ನಾಲ ಆಜಿ ಫ್ರೇಮ್ ಉಂಡು ಆಜಿ ಫ್ರೇಮ್ಲ ಫುಲ್ ಆತಂಡು ಬೊಕ್ಕ ರಡ್ನೇ ಫ್ರೇಮ್ ತೆಟ್ಟು ಎಂಕಲ ಮೇನದ ಹಾಲೆ ದೀರ್ತಿಜ್ಜಂಡು ಅಂಚ ಇಟ್ಟು ಮೂಜೆ ಆತನ ಐನ ಅಂಚನೆ ಕೊಯ್ತದೆ ಪೊಡತಿ ದೆಟ್ಟಿತ್ನೆ ನೇನು ದುಂಬು ದೆಪ್ಪುಕ ಮಾಂತ ದೆಪ್ಪುನಾಗ ಮೆಲ್ಲ ಚೂರು ಪಿಂಟದ ದೆಪ್ಪುಡು ಯಾಕಂಡ ಒಂಜೆರ್ತು ಒಂಜಿ ಪತ್ತ ತಿಪ್ಪುಂಡು ಒರನ್ನೇ ದೆತ್ತಿರದಂಡ ಒರನ್ನೇ ಶೇಕ್ ಆನಾಗ ಈಗ ಡಿಸ್ಟರ್ಬ್ ಅಂಡ ಕುಟ್ಟುನ ಚಾನ್ಸಸ್ ಉಂಡು ಯಾರಪ್ಪ ಇಲ್ಲಿ ಹೊರ ಕಟ್ಟಂತ ಒಂದಿತ್ತು ಫುಲ್ ಸೀಲಾತಂಡು ಫುಲ್ ಸೀಲಾತನದು ಬಂಡ ದೆಟ್ಟಿತ್ತಿನ ನೀರು ತಂಶನ ಪೂರ ಅವು ದೆತ್ತಿತ್ತು ಪ್ಯಾಕ್ ಮಾತ್ರ ದೀಡ್ತನ ಅದು ದೆಟ್ಟಿತ್ತೆ ನೀರು ತಂಶಿಜ್ಜಿ ಪ್ಯೂರ್ ನೆಯ್ ಮಾತ್ರ ಇಪ್ಪುನ ದೆಟ್ಟ ಈ ಸೀಲದಾಯ್ತು ಆತಂಡು ದೆನ್ನಿಂಚ ಕೊಯ್ತು ರಡ್ಡು ಬುಡಲ ಇಂಚ ಕೊಯ್ತು ಬೊಕ್ಕ ಈ ಮೆಷಿನ್ಗೆ ದೀರ್ತು ತಿರ್ಗಣದಂಡ ದೆತ್ತ ಉಳಾಯ್ತಿತ್ತಿನ ನೆಯ್ ಪೂರ ಜಪ್ಪುಂಡು ಅಂಚನೆ ದೀರ್ತು ತಿರ್ಗಣದಂಡ ಒಂದು ಸೀಲಾಯ್ನ ಇರ್ತಾತು ನೆಯ್ ಪಿದಾಯಿ ಬರ್ಪುಜಿ ಅಂಚ ದೆನ್ನು ಕೊಯ್ಕ ಫಸ್ಟಿಗೆ
ಒಂದಿತ್ತೆ ಸೀಲಾಯ್ನೇನು ಪೂರ ಬೀಸತ್ತಿಡು ಕೊಯ್ತು ಓಪನ್ ಮಲ್ತಾತಂಡೆ ನಾನು ಈ ಫ್ರೇಮನ್ನು ಇಂಚ ಹಾರ್ವೆಸ್ಟ್ ಮೆಷಿನ್ ತುಲ ಇಂಚ ದೀರ್ದು ಟೈಟ್ ರಡ್ಡು ನೆಟ್ಟಿತ್ತ 40 ಫ್ರೇಮ್ ರಡ್ಡು ದೀರ್ತನು ನಾನು ರಡ್ಡು ಅಂಚೆ ಸೈಡ್ ದೀರ್ತು ಇಂಚದೇನು ತಿರ್ಗಾಪನ ಒಂದಿತ್ತೆ ತಿರ್ಗಾರ ಆವಂತಿಜ್ಜಿ ಪಂಡೈತೆ ಅವು ಬ್ಯಾಲೆನ್ಸ್ ಆವಂತಿಜ್ಜಿ ರಡ್ಡು ಸೈಡ್ಲ ಬೋರ್ಡ್ ಹಾಕೊಂಡು ಇದೆ ನನತ ರಡ್ಡೆಲ್ಲ ದೀರ್ತು ಬುಕ್ಕ ತೂಕ ದೆನ್ನಿತ್ತೆ ಕೊಡ್ತದ ದೋಯ್ಪೆ ಒಂದು ಪೆಟ್ಟಿಗೆ ಬಂಡ ಒಂದು ಪಾಲಾತಂಡೆ ಅಂಡ ಒಂಜಿ ತಿಂಗಳು ತೆಂಚಿ ಇದನ್ನು ತೂತಿಜ್ಜಾಂಡೆ ಅಂಚದೆಟ್ಟು ಕ್ವೀನ್ ಉಂಡ ಇಜ್ಜ ಅನ್ನೊಂಜಿ ಡೌಟು ಕೆಲಂಜಿ ಬರುವಂತೆ ಕಪ್ಪಾತುಲ್ಲ ಬೊಕ್ಕ ಆಣಗೆಲೆಂಜಿಲಿ ಮಸ್ತುಲ್ಲ ಅಂಚೆ ಒಂದು ಪಾಲ ತಿಪ್ಪುಡು ಅಂಚದೆನಿತ್ತೆ ಕುಡ್ತಿನಂಡ ಒಲ ಮಿನಿ ಐಕ ಅಟ್ಯಾಕ್ ಮಾಡ್ಕೊಂಡಂಡ ಒಂದಿತ್ತೆ ಕುಟ್ಟರೆಗ್ಲ ಬರು ಅಲ್ಲೊಂಜಿ ನಿಕ್ಲೆ ತೋಯ್ಪಾರ ಕುಡ್ತೊಂದಿಲ್ಲ ಇಂಚ ಅಂದೆ ಕುಡ್ತಿನಂಡ ರಪ್ಪ ಆಗುಂಡು ಬೇಲೆ ಅಂಡ ಒಂತೆ ಜಾಗ್ರತೆ ಬೋಡಾತಿ ಒಂದು ಹಾರ್ವೆಸ್ಟ್ ಮಾಡ್ಪಣ ಮೆಷಿನ್ ದೆಟ್ಟಿತ್ತೆ 4 ಫ್ರೇಮ್ ದೀರ್ತ ಆತಂಡೆ ಅಂಚಿತ್ತ ಇನ್ನು ಅಪ್ಪ ಐತೆ ತಿರ್ಗಾವಂದುಲ್ಲೇರೆ ಒಂಜಿ ಸೈಡ್ ತಿರ್ಗ ತಾಯಿನಿರ್ತು ಬುಕ್ಕ ಫ್ರೇಮನ್ನು ಪೂರ ದೆತ್ತಿತ್ತು ವಾಪಸ್ ಉಲ್ಟದ ಇಂಡಾಂಡೆ ಒಂದು ಮೆಷಿನ್ ಎಂಚ ಬಂಡ ನಮ್ಮ ವಾಷಿಂಗ್ ಮೆಷಿನ್ ತಲೆಗ ದೆನ್ನ ಕುಂಟು ಪೂರ ದಿಕ್ಕದಾತ ಇನ್ನು ಚಂಡಿದೆ ಪುಣತೆ ಅಂಚ ಒಂದು ತಿರ್ಗನಾಗ ಫುಲ್ಲು ನೆಯ್ ಪೂರ ಮೂಲಿಂಚಿ ಬಾರೀಕ ಬತ್ತೊಂಡು ಬೊಕ ಸೀದಾ ಬತ್ತಿದ್ದು ತೀರ್ಥಕ್ಕೆ ಸ್ಟಾಕ್ ಹಾಪುಂಡು ಒಂದು ಇಂಚ ಬೇಲೆ ಮನ್ಪುನಾಗ ಒಂದುಲ ನಿಗಲೆ ಪೆಟ್ಟಿಗೆ ನೆರಳಿಟ್ಟು ತೀರ್ತಾರ ಅಂದ್ರೆ ತಗೊಂಡು ನೆರಡು ಇಜ್ಜಿನ ಬಂಡ ಓ ಮೇನ ಮೆಲ್ಟ್ ಹಾಪುಂಡು ಈ ಸೂಪರ್ ಫ್ರೇಮಗು ಒಂಜಿ ಮೇನದ ಹಾಳೆಯಿಂದ ತಿಕ್ಕೊಂಡು ಐದು ಇಂಚ ಬೇಸಾತು ಕಟ್ಟುಡು ಐನ ಕಟ್ಟಣದ ಬಂಡ ಕೆಲಂಜಿಲೆಗೆ ಒಂಜಿ ಕೆಲಸ ಮನ್ಪೆರಗ ಬೇಗ ಹಾಪುಂಡು ಬೊಕ ನೆಯ್ ದೆಪ್ಪುನಾಗ ಐನ ನೆಯ್ ಮಾತ್ರ ಫಸ್ಟ್ಗೆ ಪಿದ ಬರ್ಪುಂಡು ಆ ಬೇಸ್ ಅಂಚನೆ ಇಪ್ಪುಂಡು ದೆಟ್ಟಿತ್ತೆ ಪ್ಯಾಟರ್ನ್ ನಿಗಲು ತೂ ಒಂದು ಇಪ್ಪರು ಅಂಚನೆ ಉಂಡು ದೆನ್ನಿತ್ತೆ ಸೂಪರ್ಗಿಂಚ ನನ್ನ ಕೊರ್ನದ ಬಂಡ ಕೆಲಂಜಿಲು ನನ್ನ ಕೆಲಸ ಮನ್ಪುನ ಸ್ಪೀಡ್ ರಪ ರಪ ಕೆಲಸ ಮನ್ಪ ಇಜ್ಜಿಂದಂಡ ಒಪಾಸ್ ಫಸ್ಟ್ ಇರ್ತೇವೆ ಕಟ್ಟೋಡು ಹಾಪುಂಡು ಇತ್ತೈಕೊಂಜಿ ಪ್ಯಾಟರ್ನ್ ಐತೆ ಇತ್ತನೇ ಇರ್ತಾತೆ ನಾನು ಇಟ್ಟೆ ನೆಯ್ ತಿಂಜಪವು ನಾನು ಒಂಜಿ ತಿಂಗಳು ತುಲ ಈ ಒಪಾಸ್ ಐಟು ಫುಲ್ ಹಾಪುಂಡು ಒಪಾಸ್ ದೆಪ್ಪೆರಗ ತಿಕ್ಕು ಒಂದು ಆಜಿ ಫ್ರೇಮದ ಒಲ ನೆಯ್ದೆತ್ತು ತಾಂಡೈತೆ ಒಪಾಸ್ ಅಂಚನೆ ಸೆಟ್ ಮಂದೊಂದುಲ್ಲ ರಡ್ನೆ ಸೂಪರ್ಟ್ ಕೆಲಸ ಮಂತದ್ದು ಉಂಡಾತೆ ದೆಕ್ಕೆಂಕಲ್ಲ ಮೇನದ ಹಾಲೆ ಕೊರ್ತುಜಿ ಅಂಚವು ಒಟ್ರಾಸಿ ಕಟ್ಟೊಂದುಲ್ಲ ಮೇನದ ಹಾಲೆ ಕೊರ್ನು ನಂಡ ಒಂಜಿ ಶೋಕುಡೊಂಜಿ ಎಂಚಂದ ನೋಡಿ ವ್ಯವಸ್ಥಿತವಾದ ಕಟ್ಟುಂಡು ಗುಡ್ಡಡಿತ್ನೊಂಜಿ ಒಕ್ಕೆಲ್ತಾವು ದೆತ್ತದು ಇತ್ತೆ ಇಂಚಿ ತೋಟದ ಸೈಡ್ಗೆ ಬರ್ತದ ಮೂಲು ಒಂದುವೇ ಸಾದಿಟ್ಟು ಒಟ್ಟು 3 ಒಕ್ಕೆಲುಂಡು ಅಂಚದೆನ್ನಿತ್ತೆ ಮಧ್ಯಾಹ್ನಗ ದುಂಬು ದೆತ್ತದು ಬುಕ್ಕತ ಬೇಲೆನ ಮಧ್ಯಾಹ್ನ ತುಕ್ಕ ಶುರು ಮಾಡ್ಪುಣ ಅಂದೆ ನೆಂತೊಂತ ದೆನ್ನಿತ್ತೆ ಕಂಪ್ಲೀಟ್ ಮಾಡ್ಪುಣ 2 ಗಂಟೆ ರಡ್ಡಾವು ಬುಕ್ಕ ಮನಸ್ಸು ಮಲ್ತಿತ್ತ ಶುರು ಮಾಡ್ಬೇಕಂತೆ ದೆನ್ನ ಬೇಲೆಗಿತ್ತೆ ಬಿದ್ದಾಡ್ತ ಫಸ್ಟಿಗೆ ದೆತ್ತು ನಾವು ISI ಆಜಿ ಫ್ರೇಮ್ ತವು ಒಂದು ISI ಬಾಕ್ಸ್ ಎಲ್ಮ ಫ್ರೇಮ್ ತವು ಒಂದಿತ್ತೆ ಫುಲ್ ಆತಜಿ ಅಂಚದೇನು ಅಂಚನೆ ದೀಡೊಂದುಲ್ಲೆ ಇಂಚ ಸೈಡ್ ನೆಯ್ ತಿಂಜೊಂದುಲ್ಲ ಆತೆ ಸೀಲ್ ಮಂತೀಜಿ ಅಂಚದೆ ನಿತ್ಯ ದೆಪ್ಪುಜಿ ಅಂಚನೆ ದೀಡ್ನು ಐತೆ ಈಗಲಿಗೆ ಕೆಲಂಜಿಲದೊಂಜಿ ಪರಿಚಯ ಮಲ್ಪಪೆ ಒಂದು ಮೂಲದಾಯ್ತು ತೋಜೊಂದುಂಡು ಇಲ್ಲಿ ಕೆಲಂಜಿಲೆ ಒಂದು ಪೂರ ವರ್ಕರ್ಸ್ ಬಿ ಒಂದು ಪೂರ ಪೊಣ್ಣು ಕೆಲಂಜಿಲೆ ಪೆಟ್ಟಿಗೆ ಆಲ್ಮೋಸ್ಟ್ ಪೂರ ಕೆಲಸ ಒಂದುವೇ ಮಲ್ಪುನ ಬುಕ್ಕ ಓ ಮೂಲು ಮಲ್ಲ ಮಲ್ಲ ಕೆಲಂಜಿಲ್ದಾಯ್ತು ತೋಜೊಂದುಂಡು ಒಂದು ಆಣ್ ಕೆಲಂಜಿಲೆ ಬುಕ್ಕೊಂಜಿ ರಾಣಿದು ಮೋಜಿ ಟೈಪದ ಕೆಲಂಜಿಲಿಪ್ಪ ರಾಣಿ ಆಲ್ಮೋಸ್ಟ್ ಏಪಲ ಬ್ರೂಡು ಟೈಪ್ನ ಅಂಚ ರಾಣಿನ ನಾಡೋಡಂಡೈತೆ ಪ್ರತಿಯೊಂಜಿ ಬ್ರೂಡುನ್ಲ ದೆತ್ತು ಓಡಾತಿ ಅಂಚ ರಾಣಿನ ನಾನೊಂಜಿ ಸರ್ತಿ ತೊಯ್ಪವೆ 4ನೇ ಪೆಟ್ಟಿಗೆದ ಕೆಲಸ ಬಂದೊಂದುಲ್ಲ ಅಂಚ ಈ ಪೆಟ್ಟಿಗೆಟ್ ಒಂದು ISI ತವು ಆಜಿ ಫ್ರೇಮ್ ತ ಪೆಟ್ಟಿಗೆ ದೆಟ್ಟು ಆಜಿ ಫ್ರೇಮ್ಲ ಫುಲ್ ಆತಂಡೆ ಅಂಚಿತ್ತು ಒಂಜೊಂಜಿ ಎದ್ದೆತ್ತೆ ಗಾಯ್ಸ್ ಮಧ್ಯಾಹ್ನ ಊಟದ ಬೇಲೆ ಅಂತೂ ಆಂಡ್ ಇತ್ತೆ ಮೊಲ್ತು ಬೋಲಿ ಮಧ್ಯಾಹ್ನ ಊಟದ ಬೇಲೆ ಈ ತಾತಂಡು ಅಂಚ ಇತ್ತೆ ಬಂಜಿ ಬಾಲ ಇಟ್ಟತಂಡು ಇತ್ತೆ ಪಾತೆರ್ರಗ್ಲ ಶಕ್ತಿ ಇಜ್ಜಿ ಅಂಚ ಅಮ್ಮ ಕುಡುತ್ತ ಚಟ್ನಿ ಮಂತಿರುವಂಡೇರು ಅಂಚ ದುಂಬೊಂಜಿ ಉಂಡೊಂತು ಬೊಕ್ಕ ಮಧ್ಯಾಹ್ನ ತೂಕ ರಡ್ಡು ಪೆಟ್ಟಿಗೆ ಬಾಕಿ ಆತಂಡು
ಅನ್ನ ಒಂಜಿ ಬೇಲೆ ಕಂಪ್ಲೀಟ್ ಅಂತನ ಇನ್ನಿತ್ತ ನಮ್ಮ ಬೇಲೆ ಮುಗಿಪುಂಡು ಅಂಚೆ ದುಂಬು ಉಂಡು ಉಂಕ ಗಾಯ್ಸ್ ಮಧ್ಯಾಹ್ನದ ರೆಸ್ಟ್ ಆತು ಇತ್ತೆ ರಡ್ಡ ಪೆಟ್ಟಿಗೆ ಬಾಕಿ ಆದಿತ್ತಂಡೆ ಅಂಚ ಇನ್ನು ದೆಪ್ಪೆರಗಿತ್ತೆ ಗುಡ್ಡದಂಚಿ ಬತ್ತದ ಆ ರಡ್ಡ ಪೆಟ್ಟಿಗೆ ಇಪ್ಪುಣ ಓ ಅಂಚಿ ಆ ಜೇರಟೆ ಬೋಡು ಯಾನು ಇಂಚಿ ಬತ್ತಿನ ದಾಗಿ ಬಂಡ 3 ರಡ್ಡ ಪೆಟ್ಟಿಗೆ ದಿತ್ತೆ ಒಂದು ರಡ್ಡ ಕಾಲಿ ಪೆಟ್ಟಿಗೆ ದೆಟ್ಟು ಒಕ್ಕೆಲಿಜ್ಜಿ ಒಂದು ಕಾಲಿ ಪೆಟ್ಟಿಗೆ ನಿಂಚೆ ಗುಡ್ಡಿಡ್ದಾಗ ದೀರ್ತನ ಬಂಡ ದೆಟ್ಲೊಂಜಿ ಕೆಣಿ ಉಂಡು ದಾಯ್ತ ಬಂಡ ಐತೆ ಕೆಲವು ಕಡೆ ಇರ್ತು ಕೆಲಂಜಿಲ್ ಪಾಲಾತ್ ಬರ್ಪ ಅವು ಪಾಲಾತ್ ಬತ್ತು ನಾವು ಇಂಚ ನಿಗಲು ಗುಡ್ಡಿಟ್ಟು ಪೆಟ್ಟಿಗೆ ದೀಡಿರ್ದಂಡ ಐಟ್ಟು ಬತ್ತು ಕುಲ್ಲುನ ಚಾನ್ಸಸ್ ಉಂಡು ಇತ್ತೆ ಉದಾಹರಣೆಗೆ ಪನೋಡಂಡ ನಮ್ಮಲ್ಲಿತ್ತು ಇಲ್ಲಡಿರ್ತು ಪಿದೈ ಬಾಡಿರ್ದಂಡ ನಮಕ್ಕಲ ಫಸ್ಟ್ಗೆ ಒಂಜಿ ಬೋಡೈನ ಕುಳ್ಳೆರಗೆ ಜಾಗೆ ಬುಕ್ಕದ ಪೂರ ಬುಕ್ಕ ಅಂಚ ನಿಗಲನಿಲ್ಲ ಒಂಜಿ ಕಾಲಿ ಪೆಟ್ಟಿಗೆ ಉಂಡು ಐಟು ಒಕ್ಕೆಲ್ಜಿ ಬಂಡ ಇನ್ನು ಅಟ್ಟಟ್ ಇಜ್ಜಂಡ ಅವಲ ಮಿನಿ ಮೂಟೆಡ್ ದೀಡೊಡ್ಸಿ ಇಂಚೊಂಜಿ ಗುಡ್ಡಡೊಂಜಿ ಈಟದ ಗೂಟ ಬಾರ್ತೆ ಅಣ್ಣೊಂಜಿ ನೆರ್ಲ ಜಾಗ ಇಟ್ಕೊಂತ ಬತ್ತದ ಇಡ್ಲಿ ಏನು ದಾಗಿಂಚ ಪನ್ಪುನಂಡ ಎಂಕಲ್ನಲ್ಲಿತ್ತೆ ಕಮ್ಮಿಡೊಂಜಿ ಮೂಜಿ ಒಕ್ಕೆಲ್ ಅವ್ವಾತೆ ಬತ್ತು ಕುಲ್ಲುನ ವಿಪುಣ ಐಟ್ ಒಂಜಿ ಒಕ್ಕೆಲ್ ರಾತ್ ಪೋತುಂಡು ಬೊಕದ ರಡ್ಡು ಒಕ್ಕೆಲ್ ಅವೇ ಬತ್ತು ಕುಲ್ಲುನ ಅವೇ ಬತ್ತು ಕುಲ್ಲುಂಡದ ಮಂಡ ನಮಕ್ ಐಟ್ ಮೇನದ ಹಾಲೆ ಬೊಕ್ಕ ಗೇಟ್ ಪೂರ ದೀರ್ತು ಫುಡ್ ಪೂರ ಕೊರಂಡ ಆ ಒಕ್ಕೆಲ್ನ ಒರಿಪವನ ಎರಗಾಪುಂಡು ಇದು ನಿಗ್ಲು ಐಟ್ ಬರುವ ಕುಳ್ಳು ಅಂದ ಕೇಂಡ ಗಾಯ್ಸ್ ಬಂದರೆ ಬರುತ್ತೆ ಹೋದರೆ ಶಾಕ್ ಆಗಬೇಡಿ ಅಂಚೈಟು ಬತ್ತು ಕುಲ್ಲುಂಡು ಒಂಜಿ ಪೆಟ್ಟಿಗೆನ ಗುಡ್ಡೆಡ್ ದೀರ್ತು ಬಿಡ್ಲಿ ಒಕ್ಕಡಿ ಇಲ್ಲ ಇಪ್ಪುಣೆಗೆ ಒಂಜಿ ಚಾನ್ಸಸ್ ಅನ್ನ ಇಪ್ಪುಂಡು ಒಕ್ಕೆಲ್ ಬತ್ತು ಕುಲ್ಲು ನಾವು ಅಂಚಿತೈತೆ ಎದುರು ಸಾಧ್ಯತೆ ಪೋಡು ರಪ್ಪ ಪೋಯ್ ನಮ್ಮ ಬೇಲಂಜಿ ಬೇಗ ಮುಗೀತು ಅಂತ ಲಾಸ್ಟ್ ಪೆಟ್ಟಿಗೆ ಕೆಲಸ ಒಂದೊಂದುಲ್ಲ ಅಂಚದೆಟ್ಟೊಂದು ISI ಎಲ್ಮ ಫ್ರೇಮ್ ತವು ಅಂಚದೆಟ್ಟು ಎಲ್ಮ ಫ್ರೇಮೆಲ್ಲ ಫುಲ್ ಆತಂಡು ಅಂಚ ಒಂಜೊಂಜೇ ಫ್ರೇಮ್ ದೆತ್ತೊಂದುಲ್ಲೆ ಇತ್ತೆ ಫುಲ್ಲು ಸೀಲಾತು ಫುಲ್ಲು ನೆಯ್ಯುಂಡು ದೆಟ್ಟು ಕೆಂಜಿಲೇನು ಪೂರ ರಾಪವಡು ಬೊಕ್ಕ ಕೆಲಸ ಅನ್ಪುನಾಗ ಆಯ್ನಾತ ಸ್ಮೋಕು ಕಮ್ಮಿ ಯೂಸ್ ಮನ್ಪೇನು ಬೊಕ್ಕ ದೆನ್ನು ಕುಡ್ಪುನಾಗ ದೆಟ್ಟು ರಾಣಿ ಉಂಡ ಅಂತೆಲ್ಲ ಚೆಕ್ ಮಾಡ್ತು ನೋಡಾಪುಂಡು ಕೆಲವೊಂದು ಸರ್ತಿ ಸೂಪರ್ ಫ್ರೇಮ್ ಇಟ್ಲ ರಾಣಿ ಇಪ್ಪುಂಡು ಅಂಚ ಇನ್ನು ತೂತು ನಿಗಲು ಕುಡ್ಪೊಡಾಪುಂಡು ಒಳ ಮಿನಿ ರಾಣಿ ಇತ್ತುಂಡ ಬೊಕ್ಕ ರಾಣಿಗಳು ಮಿನಿ ಡ್ಯಾಮೇಜ್ ಆಡಂದಂಡ ಒಂದು ಒಕ್ಕೆಲ್ ಹಾಲಾಪುಂಡು ಅಂಚ ಆಯ್ನಾತ ಜಾಗ್ರತೆ ಕೆಲಸ ಮನ್ಪೊಡು ಇತ್ತೇನೆ ಇನ್ನು ಹಾರ್ವೆಸ್ಟ್ ಮಾಡ್ತದೆ ಫಿಲ್ಟರ್ ಮಾಡ್ತದೆ ಪೂರ ಬೇಲೆ ಆ್ಯಂಡ್ ಒಂಜಿ 10 kg ದಾತನೇ ಇದಿಕ್ಕು ಅಂಚ ಇನ್ನಿತ್ತ ಬೇಲೆ ಎಂಕಲ್ನ ಇಡೆಗೆ ಕಂಪ್ಲೀಟ್ ಗಂಟೆ ಒಂಜಿ 5:30 ಕರಿಂಡು ಅಮ್ಮ ಬಚ್ಚಂಗಾಯಿ ಮುರ್ತಿರ್ತೀರಿ ಇನ್ನಿತ್ತ ವೀಡಿಯೋ ನಿಗಲಿಗೆ ಇಷ್ಟ ಅಂಡ ವೀಡಿಯೋನ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಚಾನಲ್ಗೆ ಹೊಸಬ್ಬರ ಅಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲಿ ನನ್ನೊಂದು ವೀಡಿಯೋ ಇಡ್ತಿಕ್ಕೆ ಬಾಯ್